ಹಲೋ ವೀಕ್ಷಕರೇ, ಮಾತೆರೆಗ್ಲ ನಳಪಾಕ ಚಾನಲ್ಗೆ ಆತ್ಮೀಯವಾದ ಸ್ವಾಗತ. ನಿಕುಲ್ ಪಿಕ್ಚರ್ ತೂನ ಗೊತ್ತಾದಪ್ಪು ನೀವು ಅಟೀಲು ಬಂದು ಅವು ಬೇತೆ ಓಲಾತ್ ನಮ್ಮ ಸಾಂಪ್ರದಾಯಿಕವಾಯಿನ ಅಟೀಲು ಉಪ್ಪಡ್ ಪಚ್ಚಿರ್ಬಕ್ಕ ಕಡ್ಲೆ ಸುಕ್ಕ ಇಂದು ಮರಿಯಲ್ಲದ ಅಟೀಲಿಂದೇ ಪನೋಲಿಂದೆಕ್ ನಮ್ಮ ಹಿರಿಯಕ್ಕುಲ್ ಮಾತಂದೇನೆ ನೀರುಪ್ಪಡ್ ಪಾರ್ದು ಇಂಚಿಂದೇನೆ ಕಜಿಟ್ ಮಂತೊಂದಿತ್ತೇರು ದುಂಬು ನೀರುಪ್ಪಡ್ ಐಬಕ್ಕ ಪೆಜಕಾಯ್ದ ಚಟ್ನಿ ಕುಕ್ಕುದ ಚಟ್ನಿ ಇಂಚ ದುಂಬು ಪೂರ ಕೈಕ್ ತಿಕ್ಕಿನ ವಸ್ತುಲೆದ ಚಟ್ನಿ ನೀರುಪ್ಪಡ್ ಪೂರ ಪಾಡೊಂದಿತ್ತೇರು. ಇತ್ತೆ ಐತನೆ ಒಂಜಿ ಸಾಂಪ್ರದಾಯಿಕ ಅಟಿಲಾಯಿನಂಚಿನ ಉಪ್ಪಡ್ ಪಚ್ಚಿರ್ಬಕ್ಕ ಕಡ್ಲೆದ ಸುಕ್ಕ ಎಂಚ ಮನ್ಪುನು ಪಂದ್ ಯಾನ್ ತುಷ್ಪಾದ್ ಕೊರ್ಪೆ ಐಕ್ ಬೋಡುಪ್ಪುನ ಸಾಮಗ್ರಿಲೇನ್ ತೂಕ ಇತ್ತೆ ಯಾನ್ ಉಪ್ಪಡ್ ಪಚ್ಚಿರ್ ಪಾಡ್ದೆ ಅವು ಅದ ಬುಲೆಕ್ಕರ್ ಗುಜ್ಜೆ ಅವಡು ಪಣ ಕಾಯಿಲತ್ತು ಪರ್ಂದುಲತ್ತು ಅದ ಬುಳೆಕ್ಕರ ಆಯ್ನಂಚಿನ ಗುಜ್ಜ ಇಂಚ ಪಚ್ಚಿಲ್ ಪುಟ್ಟದುಪ್ಪೊಡೈಟ್ ದಪ್ಪ ಪಚ್ಚಿಲ್ ಆದುಪ್ಪೊಡು ಅವೇನು ಒಂಜಿ ಲೇಯರ್ ಈ ಪಚ್ಚಿಲ್ ಬಕ್ಕೊಂಚೂರು ಕಲ್ಲುಪ್ಪು ಒಂಜಿ ಲೇಯರ್ ಪಚ್ಚಿಲ್ ಒಂಚೂರು ಕಲ್ಲುಪ್ಪು ಅಂಚ ಪಾಡ್ದು ಇಂಚಿಂದ ಪ್ಲಾಸ್ಟಿಕ್ ಡಬ್ಬಡ್ ಪಾಡ್ದು ಸ್ಟೋರೇಜ್ ಮಂತ್ ದಿವೋಲಿ ಒಂದು ಒಂಜಿ ಪಾಡಿ ಬಕ್ಕ 20 ದಿನ ಅಂಡಲ ಆವಡು 20 ದಿನದ ಬಕ್ಕ ದೇನು ನಮ್ಮ ಆಟಿಲಿಗೆ ಉಪಯೋಗ ಮನ್ಪೊಲಿ ಅಂಡ ಈ ಪಚ್ಚಿರನ್ನು ಮಸ್ತ್ ಸಮಯ ಮುಟ್ಟ ದಿಯರೆ ಆಪುಜಿ ಖಾಲಿ ಉಪ್ಪು ಕಲ್ಲುಪ್ಪೇ ಪಾಡೋಡು ಕಲ್ಲುಪ್ಪೇ ನೀರು ಹಾಕೊಂಡು ಐದು ಬಕ್ಕ ನಮಕ್ 20 ದಿನದ ಬಕ್ಕ ದೆತ್ತ ಉಪಯೋಗ ಮನ್ಪೊಲಿ ಇತ್ತಂದಕ್ಕೆ ಬೋಡುಪ್ಪುನ ಸಾಮಗ್ರಿಲೇನು ಪನ್ಪೆ ಇತ್ತ ಇಂಚಿಂದ ಬೌಲ್ಡು ಯಾನ್ ಅರ್ಧ ಬೌಲ್ ಆಪಿನಾತ್ ಪಚ್ಚಿರಿಂದು ತೊಂದೆ ದೇನು ರಾತ್ರಿಡೆ ನೀರಿಡ ಪಾಡ್ದಿ ಓಡು ಉಪ್ಪುದ ನೀರುಪ್ಪಡೆಂದೆತ್ತದು ನೀರಿಡ ಪಾಡ್ದು ದಿ ಓಡು ನೀರಿಡ ಪಾಡ್ನು ದಾಯಿ ಪಂಡ ಅಂದೇಟು ಉಪ್ಪು ಉಪ್ಪುಂಡು ಉಪ್ಪು ಲಾಯ್ಕಿಡು ಕಾರುಣು ನೀರಿಡು ಐಕ್ ನೀರಿಡ ಪಾಡ್ದು ದಿವೋಡು ಬಕ್ಕ ಕಾಂಡೆ ಅನಗ ಅವೇನು ರಡ್ಸತಿ ಸರಿ ರುಂಬುದು ರಡ್ಸತಿ ನೀರು ಕರೆಕ್ಟ್ ದೆಕ್ಕದು ಆಯ್ತಾ ಪಚ್ಚಿಲಿನ ಲಾಯ್ಕಿಡು ಕ್ಲೀನ್ ಮನ್ಪೋಡು ಕೆಲವೊಂದೆತ ಮಿತ್ತು ಮಾತ ಕಪ್ಪು ಉಪ್ಪುಂಡು ಅಂಚಿಂದ ಪಚ್ಚಿಲಿನ ದೆಪ್ಪುಲೆ ಅವು ಬೊರ್ಚಿ ಇಂಚ ಕ್ಲೀನ್ ಪಚ್ಚಿಲಿನ ದೊತ್ತೊನ್ಲೆ ಬಕ್ಕಂದು ಪಚ್ಚಿಲು ಮಸ್ತ್ ಮಲ್ಲ ಇತ್ತು ನಾವೇನು ಕಟ್ ಮನ್ಪೋಲಿ ಬಕ್ಕ ನೇನು ಲಾಯ್ಕಿಡು ಕ್ಲೀನ್ ಮನ್ಪೋಡು ಕೆಲವೊಂದು ಸತಿಂದ ಇಟ್ಟು ಪೂರ ಒಂದು ಪಚ್ಚಿಡ್ದ ಇದು ಉಪ್ಪುಂಡು ಇಂಚ ಪಚ್ಚಿಡ್ದ ಇದೇನು ಮಾತ ಪೊಲ್ಲು ಮಾತ ಉಪ್ಪುಂಡು ಅವೇನು ಲಾಯ್ಕಿಡು ಕ್ಲೀನ್ ಮಂತೋ ನೋಡು ಇತ್ತಂದೇನು ರಡ್ಸತಿ ಯಾನ್ ದಿಕ್ಕದಿತ್ತೆ ಬಕ್ಕಂದು ದಿಕ್ಕು ಬೋಡುಪ್ಪುನ ಕಡ್ಲೆ ಕಪ್ಪು ಕಡ್ಲೆಲ್ಲ ಪಾಡೋಲಿ ಬೊಲ್ದು ಕಡ್ಲೆಲ್ಲ ಪಾಡೋಲಿ ಕಡ್ಲೆನ ಒಂಜಿ ಯಾನ್ 5 ಗಂಟೆ ಮುಟ ನೀರಿಡು ಬೊದುಲ್ ಪಾದಿತ್ತೆ ದೇನು ಕುಕ್ಕರ್ಡ್ 5 ಸೀಟಿ ಪಾಡ್ದು ಲಾಯ್ಕಿಡು ಬೇಯ್ಪಾಗ ಮಸಾಲೆಗೆ ದಾದ ಮಾತ ಬೋಡು ಪಂಡ 5 ಉದ್ದದ ಮುಂಚಿ ಬ್ಯಾಡ್ಗೆ ಮುಂಚಿ ಬಕ್ಕ ಒಂಚೂರು ಬೇಸೊಪ್ಪು ಮೂಜಿ ಎಸಲು ಬೆಳ್ಳುಳ್ಳಿದ ಎಸಲ್ ದೊತ್ತೊಂಡೆ ಒಂಜಿ ಎಲ್ಲೆ ಚಮಚಡ್ ಕೊತ್ತಂಬರಿ ದೊತ್ತೊಂಡೆ ಮಲ್ಲ ಚಮಚ ಬೊಡ್ಚಿ ಎಲ್ಲೆ ಚಮಚ ಒಂಜಿ ಅದ ಎಲ್ಲೆ ಚಮಚಡ್ ಕೊತ್ತಂಬರಿ ಬಕ್ಕ ಒಂಚೂರು ಬೆಲ್ಲ ಟೇಸ್ಟ್ಗೆ ತಕ್ಕ ಬೆಲ್ಲ ಪಾನ ಒಂಥರ ಡಿಫ್ರೆಂಟ್ ಆಯ್ನ ಟೇಸ್ಟ್ ಉಪ್ಪುಂಡು ಐಕ್ ಒಂಚೂರು ಬೆಲ್ಲ ದೊತ್ತೊಂಡೆ ಒಂಚೂರು ಜೀರಿಗೆ ಚೂರು 1/4 ಟೇಬಲ್ ಸ್ಪೂನ್ ಯಾವು ಜೀರಿಗೆ ಬಕ್ಕ ಒಂಜಿ ಕಂಡೆ ನೀರುಳ್ಳಿನ ಮೂರ್ದಿತ್ತೆ ಐಟ್ ಅರ್ಧ ಮಸಾಲೆಗೆ ಅರ್ಧ ಒಗ್ಗರಣೆಗೆ ಪಾಡ್ಗ ಬಕ್ಕ ಒಂಚೂರು ಉರ್ದು ಸಲ ತೊಂದೆ ಇಂದು ಪೊತ್ಪುನಗ ಮಸಾಲೆ ಮನ್ಪುನಗ ಪಾಡ್ರೆ ಇತ್ತೆ ಅರ್ಧ ಭಾಗದ ತಾರಾಯಿ ತೊಂದೆ ಅರ್ಧ ಭಾಗ ಪಂಡ ಅರ್ಧ ಗಡಿ ತಾರಾಯಿ ಬಕ್ಕ ಐಕ್ಕೆ ಒಂಚೂರು ಮಂಜಲ್ 1/4 ಟೇಬಲ್ ಸ್ಪೂನ್ ದಾತು ಮಂಜಲ್ ಬಕ್ಕ ಪಜ್ಜಿ ಜೀರಿಗೆ ಪಾಡ್ದೆ ಪಜ್ಜಿ ಬೆಳ್ಳುಳ್ಳಿ ಜೀರಿಗೆ ಬಕ್ಕ ಬೆಳ್ಳುಳ್ಳಿನ ಪಜ್ಜಿಯೇ ಪಾಡೋಡು ತಾರಾಯಿಗೆ ಪಾಡ್ನಾಗ ಅವು ಪೊತ್ಪೆರೆ ಬಲ್ಲಿ ಅವು ಡಿಫ್ರೆಂಟ್ ಆಯ್ನ ಟೇಸ್ಟ್ ಬರ್ಪುಂಡು ಬಾರಿ ಪರಿಮಳ ಅದು ಬರ್ಪುಂಡು ಇತ್ತೆ ಒಂದು ಮಸಾಲೆ ಮಾತ ನಮ್ಮ ಪೊತ್ಪುಗ ಇತ್ತೆ ಎಣ್ಣೆ ಬೆಚ್ಚ ಮನ್ಪೆರೆದೀತೆ ಸನ್ಫ್ಲವರ್ ಎಣ್ಣೆನ ಉಪಯೋಗ ಮಂತೊಂದುಲ್ಲೆ ಗ್ಯಾಸ್ ಸ್ಲೋದಿಲೆ ಇತ್ತೆ ಐಕ್ಯಾನ್ ಒಂಚೂರು ಉರ್ದು ಸಲಾಯಿನ ಪಾಡುವೆ ಉರ್ದು ಸಲಾಯಿ ಒಂಚೂರು ಕೆಂಪಾವಾಡು ಉರ್ದು ಸಲಾಯಿದ ಕಲರ್ ಚೇಂಜ್ ಆತಂದ್ರೆ ಇತ್ತೆ ಐಕ್ ಬೇಸೊಪ್ಪುನ ಪಾಡೊಂದುಲ್ಲೆ ನೀರುಳ್ಳಿನ ಪಾಡೊಂದುಲ್ಲೆ ನೀರುಳ್ಳಿ ಒಂಚೂರು ಸರಿ ಫ್ರೈ ಆವೋಡು ಒಂಚೂರು ಕೆಂಪು ಕಲರ್ ಬರೋಡು ತುಲಿ ನೀರುಳ್ಳಿ ಇಂಚ ಈ ಕಲರ್ಗೆ ಬರೋಡು ಈತ ಫ್ರೈ ಆಂಡ ಯಾವುದು ಇತ್ತ ಪೂರ ಮಸಾಲೆನ ಪಾಡೊಂದುಲ್ಲೆ ಕೊತ್ತಂಬರಿ ಮುಂಚಿ ಜೀರಿಗೆ ರಡ್ಡರಿ ಬೆಳ್ಳುಳ್ಳಿ ಇತ್ತೇನು ಪಾಡ್ದು ಲಾಯ್ಕಿಡು ಪೊತ್ತುಗ ಇತ್ತೆ ಚಟ್ನಿ ಪೊಡಿ ಮನ್ಪುನ ಜಾರಿಗೆ ಪಾಡ್ದು ಪೊಡಿ ಮಂತೊಂದುಲ್ಲೆ ಚಟ್ನಿ ಪೂರ ಪಾಡುವತ್ತೆ ಅಂಚಿಂದ ಇಲ್ಲೇ ಜಾರಡು ಮನ್ಪೋಡು ನೇನು ಲಾಯ್ಕಿಡು ಪೊಡಿ ಮನ್ಪೋಡು ಪೊಡಿ ಮನ್ಪುನಾಗ ನೀರು ಪಾಡ್ರೆಜ್ಜಿ ಕಾಲು ಇಂಚನೆ ಪೊಡಿ ಮನ್ಪೋಡು ಒಂಚೂರು ಪುಳಿರ ಪಾಡ್ದೇನು ಒಂಜಿ ಬಿತ್ತು ಪುಳಿ ಆವುಡು ಮಸ್ತ್ ಬೊಡ್ಚಿ ಲಾಯ್ಕಿಡು ಪೊಡಿ ಮನ್ಪುಗ ಈತ ಪೊಡಿ ಆವುಡು ಮಿಕ್ಸಿಡ್ ಇಂದೆಕ್ಕಿ ಅನ್ನನ ತಾರಾಯಿನ ಪಾಡೊಂದುಲ್ಲೆ ತಾರಾಯಿ ಪಾಡಿಯೆ ತಾರಾಯಿಗೆ ಅವೆ ಪಜ್ಜಿ ಜೀರ್ದೇರಿ ಬೆಳ್ಳುಳ್ಳಿ ಪಜ್ಜಿ ಬೆಳ್ಳುಳ್ಳಿ ಒಂಚೂರು ಮಂಜಲ್ ಇದು ಪಾಡಿಯೆ
ಐವಕಂದೆ ಕೊಂಚೂರು ಕಾಲು ಲೋಟೆ ಈತೆಯ ಉಂಡು ಕಾಲು ಲೋಟೆದಾತ ನೀರು ಪಾಡ್ಗ ಚೂರು ನೀರು ಪಾಡ್ಲೆ ಮಸ್ತ್ ಬುಡ್ಚಿ ಇಂಚ ಕಾಲು ಲೋಟೆದಾತ ನೀರು ಯಾವು ತೆಂದೇನು ಗ್ರೈಂಡ್ ಮನ್ಪುಗ ಇಂಚ ಮಸಾಲೆ ಬರೋಡು ಇಂಚ ಈತ್ ಗ್ರೈಂಡ್ ಆಂಡ ಯಾವನು ಮಸ್ತ್ ಗ್ರೈಂಡ್ ಮನ್ಪೋಚಿ ತಾರಾಯಿ ಪಾಡಿ ಬಕ್ಕ ಮಿಕ್ಸಿಗೆ ಪಾಡ್ದು ಒಂಜಿ 2 ಸುತ್ತು ತಿರ್ಗಾಲೆ ಯಾವುದು ಇತ್ತೆ ಯಾನು ಬನಲೆ ಬೆಚ್ಚದೀತೆ ಎಣ್ಣೆ ಪಾಡ್ದೀತೆ ಸನ್ಫ್ಲವರ್ ಎಣ್ಣೆನ ಉಪಯೋಗ ಮಂತೊಂದುಲ್ಲೆ ಇತ್ತೆ ಬಣ್ಣಲೆ ಬೆಚ್ಚ ಆತನು ಇತ್ತೆಂದೇಕ್ಯಾನು ಬೊಳ್ಳುಳ್ಳಿನ ಪಾಡೊಂದುಲ್ಲೆ ಬೊಳ್ಳುಳ್ಳಿ ಕೆಂಪಾವ ಬೊಳ್ಳುಳ್ಳಿ ಕೆಂಪಾತನು ಐಕ್ಯಾನು ದಾಸೆ ಮೀನು ಪಾಡೊಂದುಲ್ಲೆ ದಾಸೆ ಮೀನು ಚಟಪಟ ಬಂದು ಪುಡಾಡು ಇದಕ್ಕೆ ನೀರುಳ್ಳಿ ಪಾಡೆ ನೀರುಳ್ಳಿ ಒಂಚೂರು ಎಣ್ಣೆಡು ಫ್ರೈ ಆವೋಡು ನೀರುಳ್ಳಿ ಲಾಯ್ಕಡು ಕೆಂಪಾತನು ಇಂದಕ್ಕೆಯಾನು ಬೇಸೊಪ್ಪನ್ನು ಪಾಡೊಂದುಲ್ಲೆ ಬಕ್ಕ ಲಾಯ್ಕಡು ದೆಕ್ಕದೀತಿನಂಚಿನ ಉಪ್ಪಟ್ಟು ಪಚ್ಚು ಇದು ಒಂಚೂರು ಇಂಚ ನಮ್ಮ ಎಣ್ಣೆಡು ಫ್ರೈ ಮಂತುಗ ಬಾರಿ ಸೋಪಿನ ಅಟಿಲುಂಡು ಬಾರಿ ನಮ್ಮ ಒಂದು ಓಲ್ಡ್ ಟ್ರೆಡಿಷನಲ್ ರೆಸಿಪಿ ಖಂಡಿತ ಟ್ರೈ ಮಂತ್ಲೆ ಮಸ್ತ್ ಸೋಕ್ ಹಾಕೊಂಡು నేను ನಮ್ಮ ಶಾಟ ಬಾಯಿಗ್ಲ ತಿನ್ನೋಲಿ ಮಸ್ತ್ ಸೋಕು ಮಸ್ತ್ ಟೇಸ್ಟಿ ಹಾಕೊಂಡು ಉಪ್ಪಟ್ಟು ಪಚ್ಚು ಜೊತೆ ಒಂದು ಎಣ್ಣೆಡು ಸರಿಯಾದ ಫ್ರೈ ಆವೊಂದುಂಡು ಕಲರ್ಲ ಚೇಂಜ್ ಆವೊಂದುಂಡು ಒಂಚೂರು ಎಣ್ಣೆಡು ಇಂಚ ಬಾಡಡು ಕೊಂಚ ಬಾಯಿ ಮುಚ್ಚಿದ್ದೀಕ ಲಾಯ್ಕಡು ಫ್ರೈ ಹಾಕೊಂಡಿದ್ದೆ ಅದು ಕಲರ್ ಮಾತ್ರ ಚೇಂಜ್ ಹಾಕೊಂಡು ಬೇಕೆ ಯಾನು ಮಿಕ್ಸಿ ದೆಕ್ಕದೀತಿನ ನೀರಿನ ಪಾಡೊಂದಿಲ್ಲ ಒಂದು ಲೋಟದಾತು ಮಿಕ್ಸಿ ದೆಕ್ಕದೀತಿನ ನೀರಿನ ಪಾಡೋದು ಬಕ್ಕಂದು ಒಂದೇಟೆ ಬೇಯೋಡು ಒಂದು 2 ನಿಮಿಷ ಬೇಗ ಬೇಯ್ಪುಂಡು ಮಸ್ತ್ ಕೊರ್ತದೊತ್ತು ಒಂಜಿ ಇದು ಬೇಗ ಆಪುಂಡು ಉಪ್ಪಟ್ಟು ಪಚ್ಚಿ ರಪ್ಪ ಬೇಯ್ಪುಂಡು ತೆಂದಕ್ಕೆ ನಮ್ಮ ಒಂಜಿ ಬಾಯಿ ಮುಚ್ಚಳನ್ನು ಮುಚ್ಚಿದೀಗ ಗ್ಯಾಸ್ ಸ್ಲೋದಿಲೆ ಇಂಚ ಬಾಯಿ ಮುಚ್ಚಳನ್ನು ಮುಚ್ಚುಗ ಒಂದು 2 ನಿಮಿಷ ಇವಾಗ ತುಲೆಂದು ಲಾಯ್ಕಡು ಬೇಯ್ದನ ಇಜ್ಜ ಪಂದು ಒಂಜಿ ತುಂಡು ತಿಂದು ತುಂಡ ಗೊತ್ತಾಪುಂಡು ತಂದು ಆತಂತುಲೆ ಕಲರ್ ಚೇಂಜ್ ಆತುಂಡು ಇದಕ್ಕೆ ಬೇಯ್ಪಾದೀತಿನ ಕಡ್ಲೆಲ್ಲ ಪಾಡೊಂದುಲ್ಲೆ ಉಪ್ಪು ಪಾಡ್ರೆ ಪೋಚಿ ನೆಟ್ಟು ಉಪ್ಪುಂಡು ಉಪ್ಪು ಜಾಸ್ತಿ ಅನ್ನು ತಿಂದ್ರಲ್ಲ ಹಾಕುಜಿ ಇತ್ತಂದೇಕೆ ಚೂರು ಬೆಲ್ಲ ಪಾಡುವೆ ಬೆಲ್ಲ ಪಾಡ್ದು ಆಯ್ಪಂಡ ಟೇಸ್ಟ್ ಎಡ್ಡೆ ಬರ್ತದೆ ಅದೇತ ಇಂಚ ಪಾಡ್ದು ಒಂದು ಸತಿ ಮಿಕ್ಸ್ ಮನ್ಪ್ಲೆ ಇತ್ತಂದೇಕ್ಯಾನು ಮಿಕ್ಸಿಡು ಕಡೆದೀನಂಚಿನ ಮಸಾಲೆನ ಪಾಡೊಂದುಲ್ಲೆ పొడి కడితే అవేం పూర పాడొందుల్లే కొంచెం పాడలి పాడు సరి మిక్స్ మనుపుగా కొంచెం పాడి బక్క సరి మిక్స్ మనుపుగా సరి మిక్స్ ఆవడు పూర కడెక్లా సరి ఇంచ మిక్స్ మంతుంది దీన్ని ಕಡೆಯರ್ದು ಕೋಡಿ ಮುಟ್ಟೆಲ್ಲ ಮಿಕ್ಸ್ ಮಾಡ್ಕೊಡು నేను ಈ ಕಡೆ ಮಿಕ್ಸ್ ಆವೋಡು ಒಂದು 5 ನಿಮಿಷ ಇಂಚನೆ ಉಪ್ಪಡು ತೊಲೆಂದು ಉಪ್ಪಟ್ಟು ಪಚ್ಚಲ್ ರೆಡಿ ಆತಂದು పొడి ಆಯ್ನ ಲಾಯ್ಕದ ಸುಕ್ಕ ಉಪ್ಪಟ್ಟು ಪಚ್ಚಲ್ ರೆಡಿ ಆತಂದು ಇತ್ತೆ ಗ್ಯಾಸ್ ಬಂದ್ ಮಂತೊಂದುಲ್ಲೆ ತುಯ್ಯರತೆ ವೀಕ್ಷಕರೇ ಇಂಚ ಉಪ್ಪಟ್ಟು ಪಚ್ಚಲ್ ಮನ್ಪೊಲಿ ಇಂದು పొడి ಆದು ಎನ್ನ ಚಾನಲ್ ಇಷ್ಟ ಆಂಡ ಒಂದು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. Thank you for watching.